ಹಾಯ್ ಹಲೋ ನಮಸ್ತೆ ಮಾತಾಡಕ್ಲ. ಸೊ ದಾದ ಗೊತ್ತುಂಡೆ ಗಾಯ್ಸ್, ಇನ್ನು ನಮ್ಮ ಕೈಟ್ ರೆಡ್ ಕ್ರೇಜಿ ಪ್ರಾಡಕ್ಟ್ ಉಂಡು. ಸೊ ಆ್ಯಕ್ಚುಲಿ ಆ ಒಂಜಿ ಪ್ರಾಡಕ್ಟ್ ఉంది JCP ಗಾಯ್ಸ್. ನೆಕ್ ನಮ್ಮ ಕೊರ್ನಿ ಪ್ರೈಸ್ ಕೇಳಲಿಕ್ಕೆ ಶಾಕ್ ಆವು. ಈತ ಮಲ್ಲ JCP ನಮ್ಮ ಕೊರ್ನಿ ಜಸ್ಟ್ 200 ರೂಪೀಸ್. ಸೊ ಉನೇನೆ ನನಗೆ ತೊನ್ನಿ 10 ಸಾಂತ್ ಮಾರಿಡ್. ಸೊ ಕಿನ್ನಪ್ಪನಗಂತೂ JCP ಪಂಡ ಯಾನ್ ಇಲ್ಲಡು ಅಮ್ಮನ ಕಲ್ಡ ಪಪ್ಪನ ಕಲ್ಡ ಜಾತ್ರೆಗಿಲ್ಲ ತಂಪನಂಗ ಹಠ ಮಲ್ತು ಬುಲ್ತೊಂದಿತ್ತೆ ಹೆಂಗೆ ಕೊಂಚ JCP ಜತ್ತು ಕೊರ್ಲೆ ಹೆಂಗೆ ಅವು ಪಂಡ ಮಸ್ತ್ ಇಷ್ಟ ಬಂದು. ಸೊ ಅವಾಗ ಅಡ್ಡ ಪುನ್ಕೆ ದಡ ಬುಡೊಂದಿತ್ತೇರು ಪೆಟ್ಟು JCP ಜತ್ತು ಕೊರೊಂದಿತ್ತು ಜೇರು ದಯ ಪಂಡ ಎಂದ ಗೊಬ್ಬುನನ್ನೇ ರಡ್ಡು ಗೋಣಿ ಇತ್ತು ದತ್ತು ಕೊರ್ನಿಯ ಪೂರ ಲಗಡಿ ದತ್ತೊಂದಿತ್ತೆಗೆ. ಸೊ ಅದಕ್ಕೋಸ್ಕರ ದತ್ತು ಕೊರೊಂದಿತ್ತು ಜೇರು JCP ಯಾಕೆ ಕಿನ್ನಪ್ಪನಾಗ ಎತ್ತೊಂದೇ ಹೆಜ್ಜಿ ಮೂರನೇ 10 ಸಾಂತ್ ಮಾರಿ ಬನಗ ಅಲ್ಲೊಂದು JCP ತುಯ್ಯ ದೆತೊನ್ಗ ಬಂದು ಮಸ್ತ್ ಇಷ್ಟ ಅಂಡು ಅಂಚದ ಬೊಕ್ಕ ನಮ್ಮ ಪತ್ತತ್ತೀನಿ ಹೆವಿ ಉಂಡು ಗೈಸ್. ಸೊ 200 ರೂಪೀಸ್ಗೆ ಟೋಟಲ್ ವರ್ತ್ ಉಂಡು. ಬೇಲೆ ಮಲ್ಪುಂಡು ಮಣ್ಣು ಗೋರುಂಡು ಆರಾಮ್ಸೆ ಮಣ್ಣು ಗೋರ್ದು ಲೋಡ್ ಮಲ್ಪೊಲಿ. ಬಿಲ್ಡ್ ಕ್ವಾಲಿಟಿ ಲಂಚನೆ ಹೆವಿ ಉಂಡು. ಹೆಂಗಂತ ಮಸ್ತ್ ಇಷ್ಟ ಅಂಡು ಕೆಲವು ಟಾಯ್ಸ್ ಉಂಡೆಂಡ ಗೊಬ್ಬುನ ಪುರ. ಸೊ ಒಂದು JCP ನಮಕೊರ್ನಿ 200 ರೂಪೀಸ್ಗೆ ಟೋಟಲಿ ವರ್ತ್. ಸೊ ಆನ್ಲೈನ್ ಅಡ್ಲ ಮೇ ಬಿ 1000 ರೂಪೀಸ್ ಜಾಸ್ತಿ ಉಂಡ ನೆಕ್. ಸೊ ತುಲೆ ಕೆಲವು ಜಾತ್ರೆದ ಟೈಮುಡು ಕಮ್ಮಿ ತಿಕ್ಕೊಂಡು ರೊಟೇಟ್ ಲಾಪುಂಡು ತುಲೆ ಹೆಂಚ ಬೋಡಂಚ. ಸೊ ಮುಂದೊಂದು ಸೋಕೇಶ್ ಹಿಡ್ದು ಇವರ ಇಪ್ಪಡು ಬಂದು ಪತ್ತತ್ತೀನಿ ನಾನು ಒಂದು 3 ಸೈಡ್ ದೀಕ. ಇನ್ನು ಆ್ಯಕ್ಚುಲಿ ಒಂಜಿ ಫ್ಲಿಪ್ಕಾರ್ಟ್ ಒಂಜಿ ಐಟಮ್ ಆರ್ಡ್ರ್ ಮಲ್ದಿತ್ತೆ. ಸೊ ಫೈನಲಿ ಅವಲ ಬೈದಂಡು ಗಾಯ್ಸ್ ನೆತ್ತಲ ಅನ್ಬಾಕ್ಸ್ ಮಲ್ಪುಗ. ಸೊ ಹೆಂಗಂತೂ ಮಸ್ತ್ ಒಂಥರ ಕ್ಯೂರಿಯಾಸಿಟಿ ಉಂಡು ನೆತ್ತವಲ ಏನ ಉಂಡು ಎಂಚ ಉಂಡು ಬಂದು. ಸೊ ಒಂಜಿ RC ಕಾರ್ ಗಾಯ್ಸ್. ನೆಕ್ ನಮ್ಮ ಕೊರ್ನಿಯ ಪ್ರೈಸ್ 650 ರೂಪೀಸ್ ಗಾಯ್ಸ್. ಸೊ 650 ರೂಪೀಸ್ಗೆ ಟೋಟಲಿ ವರ್ತ ಇಜ್ಜ ಬಂದು ನಮ್ಮ ಐತೆ ತೂಕ. ಸೊ ಸುರುಕಿ ಅದನ್ನ ಅನ್ಬಾಕ್ಸ್ ಮಲ್ಪೆ ಗಾಯ್ಸ್. ಅನ್ಬಾಕ್ಸ್ ಮಲ್ತಿ ಬೊಕ್ಕ ಉನೇನು ಔಟ್ಡೋರ್ ಪತಂಪೋದ್ಲ ನಮ್ಮ ನೆಟ್ ಗೊಬ್ಬುಗ. ಸೊ ಎಂಚ ಮುಂಡು ತೂಕ. ಸೊ ಕಿಂಜಪ್ನಾಗ ಪೂರ ನೆಟ್ ಗೊಬ್ಬನ ಪಂಡ ಒಂಥರ ಮಸ್ತ್ ಖುಷಿ ಇತ್ತದ ಜೋಕ್ಲಾಗ ಖಾಲಿ ಮೊಬೈಲ್ ಪತ್ತೊಂದು ಗೊಬ್ಬನ ಪಂಡ ಖುಷಿ. ನಮಕ್ ಪೂರ ಒಂದೇ ಅಪಕದ ಒಂಜಿ ನಮ್ಮ ಚೈಲ್ಡ್ಹುಡ್ ಮೆಮೊರೀಸ್ JCP ಇಡು ಮಣ್ಣು ಲೋಡ್ ಮಲ್ಪುನ ಒಂದು ಪೂರ ಖುಷಿ. ಸೊ ನಮ್ಮ ಒಂದು RC ಕಾರ್ ಆರ್ಡ್ರ್ ಮಲ್ದ ತೂಕ ಸ್ಪೆಷಲಿ ಒಂದು ಹೆಂಗೆ ಗೊಬ್ಬರಗೋಸ್ಕರ ಆರ್ಡ್ರ್ ಮಾಡ್ತೀನಿ ನಾನು ಜೋಕ್ಲಾಗತ್ತೆ ತೂಕ ಅನ್ಬಾಕ್ಸ್ ಮಾಡ್ತೆ ಎಂಚೊಂಡು ತೂಕ. ಎಸ್ ಇನ್ಸ್ಟ್ರಕ್ಷನ್ ಪೂರ ಕೊಡ್ತೇರು. ಟೈಪ್ C ಚಾರ್ಜಿಂಗ್ USB ಚಾರ್ಜಿಂಗ್ ಹಾಪುಂಡು ನೆಟ್ ಏನ ಪೂರ ಕೊಡ್ತೇರು. ಟೈಪ್ C ಚಾರ್ಜಿಂಗ್ ಅಂಚನೆ ಸಸ್ಪೆನ್ಷನ್ ಹ್ಯಾವಿ ಲೋಡ್ ಸಸ್ಪೆನ್ಷನ್ ಉಂಡಿಗೆ ಬೊಕ್ಕ RC ಕಂಟ್ರೋಲ್ ಪೂರ ತಿಕ್ಕೊಂದುಂಡು. ಡೈಕಾಸ್ಟ್ ಮೆಟಲ್ ವಿತ್ ಸ್ಪ್ರೇ ಗಾಯ್ಸ್. ನೆಟ್ ಒಂಜಿ ಕ್ರೇಜಿ ಫೀಚರ್ ಉಂಡು ಅವೇನ ಪಂಡ ಪುಗೆ ಬರಪುಂಡು. ಎಸ್ ನೆಕ್ಕೊಂಜಿ ಲಿಕ್ವಿಡ್ ಪಾಂಡ ಲಿಕ್ವಿಡ್ ಮೇ ಬಿ ವಾಟರ್ ಆದಿಪ್ಪೋಡು ಅವು ಪಾಂಡ. ಸೊ ಗಾಡಿ ಪೋನಾಗ ಐತ ಒಟ್ಟಿಗೂ ಪುಗೆ ಬರ್ಪುಂಡು ಗಾಯ್ಸ್. ಸೊ ಅವಂತೂ ಕ್ರೇಜಿ ಉಂಡು ತೂಕ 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 ನಮ್ಮ ಅನ್ಬಾಕ್ಸ್ ಮಲ್ಪುಗ ದಾದ ಉಂಡು ತೂಕ. ಎಸ್ ಗಾಯ್ಸ್ ಓಪನ್ ಮಲ್ತಂಡ ನಮಕ ತಿಕ್ಕೊಂದುಂಡು ಒಂಜಿ ಪ್ರೀಮಿಯಂ ಬಿಲ್ಡ್ ಕ್ವಾಲಿಟಿದ ರಿಮೋಟ್. ಎಸ್ ಮೂರೊಂಜಿ ಆನ್ ಆಫ್ ಬಟನ್ ಉಂಡು. ಪ್ರೀಮಿಯಂ ಬಿಲ್ಡ್ ಕ್ವಾಲಿಟಿದ ರಿಮೋಟ್ ಗಾಯ್ಸ್. ಸೊ ನೆಕ್ಕಲ ಶೆಲ್ ಪಾಡ್ರೆ ಉಂಡು. ಸೊ ಆಲ್ರೆಡಿ ರೆಡ್ ಶೆಲ್ ಪಾಡ್ದು ಕೊಡ್ತೇವೆ ರಕುಲಿ ಅಂಚ ನಮಗೆ ಪಾಡ್ನ ಬೇಲೆ ಹೆಜ್ಜಿ ಲಾಕ್ ಮಲ್ತದೆ ಮೂಲ ಆನ್ ಮಲ್ತಿಗ್ದು ನೆಟ್ ರೊಟೇಟ್ ಮಲ್ಪರೆಗೆ ಆನ್ ಆಂಡು ಗಾಡಿ ನಮ್ಮನ್ನ ಗಾಡಿ ಹತ್ತು ಸಾರಿ ರಿಮೋಟ್ ಆನ್ ಆಂಡು ಉನೇನು ಸೈಡ್ ದೀಕ ಸೈಡ್ ದೀಂಡ ಗಾಯ್ಸ್ ನೆತ್ತ ಉಳೈ ಉಂಡು ಇತ್ತೆ RC ಕಾರ್. ಓ ಮೈ ಗಾಡ್. ಐಡ್ದು ನೆತ್ತೊಟ್ಟು ಒಂದು USB ಟೈಪ್ C ಚಾರ್ಜಿಂಗ್ ಕೇಬಲ್ ಉಂಡು. ಟೈಪ್ ಏಡ್ದು ಟೈಪ್ C. ಸೊ ಹೌದಾಯ ಪಂಡ ಚಾರ್ಜ್ ಮಲ್ಪರೆಗೆ ಗಾಡಿಗೆ ಗಾಯ್ಸ್. ಓಪನ್ ಮಲ್ಪಗತೆ ಗಾಯ್ಸ್ ಡೈರೆಕ್ಟ್ ಓಪನ್ ಮಲ್ತಂಡ ನಮಕ್ ತಿಕ್ಕೊಂಡು RC ಕಾರ್ ಹೆಂಗೆ ಆ್ಯಕ್ಚುಲಿ ಉಂದೇನು ಇಂಚ ಉಡೇಪುಂಡು ಪಂಡ ಮಸ್ತ್ ಖುಷಿ. ಸೊ ಎರೆಗೆ ಬರೋ ಒಂದು ಕ್ರೇಜ್ ಉಂಡು ಕಮೆಂಟ್ ಮಲ್ಪಲೆ ಇಂಚಿತ್ ನಾ ತೊಟ್ಟೇನು ಕೂತೋ ಒಂದು ದಾಲ ಟೈಮ್ ಇಪ್ಪಂದೆ ಟೈಮ್ ಇಪ್ಪನಾಗ ಇಂಚ ಉಡೆತೋ ಒಂದು ಇಪ್ಪರಿಗೆ ಒಂಜಿ ಖುಷಿ ಆಪು ಅವು ಸೈಯಡ್ ನಮ್ಮ ಐತೆ ಅನ್ಬಾಕ್ಸ್ ಮಲ್ಪಗ ಗಾಡಿ. ಎಸ್ ಗಾಯ್ಸ್ ಫೈನಲಿ ತುಲೆ RC ಕಾರ್ ಎಂಚ ಉಂಡು ಟಾಯ್ ಕೊದಕಲ್ನ. ವಾವ್ ಸೂಪರ್ ಪ್ರೀಮಿಯಂ ಬಿಲ್ಡ್ ಮಾತ್ರ ಸಾಕತ್ತುಂಡು ಗಾಯ್ಸ್. ಸಸ್ಪೆನ್ಷನ್ ತುಲಿ ಲೇ ಸಸ್ಪೆನ್ಷನ್ ತುಲಿ ಚಕ್ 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 ಎನ್ಪುಂಡು ಸಸ್ಪೆನ್ಷನ್ ಖುಷಿ ಅನ್ನೆತ್ತ. ಸೊ ನೆಟ್ಟಲ ಮೂಲು ಟೈಪ್ C ಕೇಬಲ್ ಉಂಡು. ಈ ಕೇಬಲ್ನ ಇಡೆಗೆ ತಿಕ್ಕದೆ ಚಾರ್ಜ್ ಮಲ್ಪೊಡು ಹಾಪುಂಡು ಗಾಡಿಗೆಲ್ಲ ಚಾರ್ಜ್ ಆವೋಡು. ಸೊ ನೆಟ್ಟಿತ್ತೆ ಆಲ್ರೆಡಿ ಚಾರ್ಜ್ ಉಂಡು ಅಂತೆ.
ಸೊ ಅವು ಏತ್ ಚಾರ್ಜ್ ಮುಟ್ಟ ಬರ್ಪುಣೇನ ಗೊತ್ತುಜಿ ಮೇ ಬಿ ನೆಕ್ ಏತ್ ಗಂಟೆ ಚಾರ್ಜ್ ದೀವಡು ಇಂದು ದಾಲ ನೆಟ್ ಯೂಸರ್ ಮ್ಯಾನ್ವಲ್ ದಾಲ ಕೊಡ್ತಿಜೇರು ನೆತ್ತೊಟ್ಟು ಒಂಜಿ ಲಿಕ್ವಿಡ್ ಪಾಡ್ನ ಒಂದು ಕೊಡ್ತೇರು. ಸೊ ನೆಟ್ ಮೂಲು ಒಂಜಿ ಕ್ಯಾಪ್ ಉಂಡು. ಸೊ ಮೂಲು ಈ ಕ್ಯಾಪ್ನ ಓಪನ್ ಮಲ್ತದೆ ನೆಕ್ ನೀರು ಜಿಂಜದು ನೆಕ್ ಇಂಚ ಫಿಲ್ ಮಲ್ತದೆ ಉನೇನು ಇಂಚ ಕ್ಲೋಸ್ ಮಲ್ಪೋಡು. ಸೊ ಉನೇನು ಸೈಡ್ ದೀಕ ನಮಕ್ ಬೊಡ್ಚಿ ನಮಕಿತ್ತ ಮೈನ್ ಒಂದೇನು ಗಾಡಿನ ಆನ್ ಮಲ್ತದೆ ಎಂಚ ವರ್ಕ್ ಆಪುಂಡು ತೂಕ ಓ ಮೂಲ ಒಂಜಿ ಬಟನ್ ಉಂಡು ಒಂದು ಆನ್ ಮಲ್ತಿಗಿನಿ ನೆಟ್ ಮೀನ್ ಲೈಟ್ ಆಪುಂಡ ದಾಲ ಆಪುಜಾ. ಸೊ ಓಕೆ ಆನ್ ಆಂಡ್ ಓ ಗಾಯ್ಸ್ ಇತ್ತ ಪೋದು ಬೂರ್ದು ಮಾರೆ ಎದುರು ಎಬ್ಬ ದೇವ ಹೆವಿ ಪವರ್ಫುಲ್ ಉಂಡು. ಓ ಗಾಯ್ಸ್ ಪುಗೆ ಬರ್ಕೊಂತಲೆ ಪುಗೆ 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 ತಲೆ ಸ್ಮೋಕ್ ತಲೆ ಗಾಯ್ಸ್. ವಾಹ್ ಸೂಪರ್ ಉಂಡು ಬುಂಡೆತ್ತ ದಾಲೆಜ್ಜಿ ಒಟ್ರಸಿ ಬಲ್ಪುಂಡು ಗಾಯ್ಸ್ ಒಟ್ರಸಿ ಪತ್ತರ ಒಂದು ಜಾನ ಮನೆಗೆ ಒಂದು ಪುಗೆ ಬರೋದುಂಡು. ಸೊ ನೆಟ್ ಕಂಟ್ರೋಲ್ ಉಂಡು ಫ್ರಂಟ್ ಒಂದು ಫ್ರಂಟ್ದ ಕಂಟ್ರೋಲು ಪಂಡ ಸ್ಟೇರಿಂಗ್ದ ಎದುರ್ದ ಟಯರ್ ಅಂಚಿಂಚಿ ಲೆಫ್ಟ್ ರೈಟ್ ಬೊಕ್ಕ ಒಂದು ಎದುರು ಬೊಕ್ಕ ಒಂದು ಪಿರ ಬರ್ಪುಂಡು ಒಂದು ರಿಮೋಟ್ ಲೆಕ್ಕ ವರ್ಕ್ ಆಪುಂಡು. ಸೊ ಆ್ಯಕ್ಚುಲಿ ಒಂದನಿತ್ಯ ಕಂಪ್ಲೀಟ್ ಅದು ನಮ್ಮ ಟೆಸ್ಟ್ ಮಲ್ಪುಡಾಂಡ ಮೂಲ ಆಯ್ಜಿ ಕುತೊಂದು ಯಾನ್ ಔಟ್ಡೋರ್ ಯೂಸ್ ಬೋರ್ಡ್ ಹಾಕೊಂಡು ಪಿದೈ. ಸೊ ಪಿದೈ ಬೋದು ಟೆಸ್ಟ್ ಮಲ್ಪುಗ ಎಸ್ ಗಾಯ್ಸ್ ಫೈನಲಿ ಯಾನ್ ಒಂದೇನು 19 ಔಟ್ಡೋರು ಶೂಟ್ ಮಲ್ಪರೆ ಸೂಕ ಎಂಚ ಆಪುಂಡು ಪಂದು. ಸೊ ಕ್ರೇಜ್ ಉಂಡು ಗಾಯ್ಸ್ ಗಾಡಿದು ಇದು ನೆಟ್ ಆನ್ ಆಫ್ ಬಟನ್ ಉಂಡು ಬಟನ್ ಆನ್ ಮಲ್ತದು ತೂವಲಿ ಹ್ಯಾಂಡಲ್ ಬ್ರಾಂಚಿನ ತಿರ್ಗುಂಡು. ಓ ಒಂದೇ ನೆಟ್ ಕಂಟ್ರೋಲ್ ಮಲ್ಪಲಿ ಎಸ್ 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 ಬಲ ಗಾಯ್ಸ್ ಕ್ರೇಜಿ ಉಂಡು ಓಪಂದ್ಯಾ ಗಾಯ್ಸ್ ಒಂದು ಬಲ್ಪಲ ಓಪನ್ ಮಾರೆ ಬಲ ಎಸ್ ನೆಕ್ ಓ ಗುರಿ ಗುಂಪಿತ್ತಿನ ಪೂರ ಇಟ್ಲ ಓಪನ್ ಗಾಯ್ಸ್ ಗೊಬ್ಬರ ಅಂತ ಮಸ್ತ್ ಗಮ್ಮತ್ ಹಾಕೊಂಡು. ಸೊ ಒಂದು 8 ಮೀಟ್ರ್ ಮಟ್ಟ ವರ್ಕ್ ಆಪಂತ ತೂಕ. ಸೊ ಯಾನ್ ಮೂಲಲ್ಲೇ ಅಡ್ಡೆ ಮುಟ್ಟ ಪೋಂಡು ಪುಗೆ ಬಿಡಪ್ಪ ಹೋಪಂತಲೇ ಎದ್ದರ ಪೋಪುಂಡ್ಯಾ 10 ಮೀಟರ್ ಮಿತ್ತು ಪೋಪುಣ ಅಂದು ಆತ ಮೈ ಗಾಡ್ ಗಾಯ್ಸ್ ಯಾನ್ ಮೂಲಲ್ಲೇ ಅಡ್ಡೆ ಮುಟ್ಟ ಪೋಂಡು ಗಾಯ್ಸ್ ಯಾನ್ ಮೂಲಲ್ಲೇ ಗಾಡಿ ಅವಳುಂಡು ಒಂಜಿ 10 ಮೀಟರ್ ದೂರ ಉಂಡ ಅಂದು ಅಡ್ಡೆ ಮುಟ್ಟ ಪೋತುಂಡು. ಸೊ ನಿಜವಾದ್ಲ ಈ ಒಂದು 600 ರೂಪೀಸ್ಗೆ ಟೋಟಲಿ ಬರ್ತದೆ ನಿಕುಲ ಪರ್ಚೇಸ್ ಮಲ್ಪಲೆ ಇತ್ತೆ ಬರ್ಪುಂಡ ತೂಕ ನಮ್ಮ ಆಯ್ತಾನೆ ಬರ್ತಾನೆ ಎಸ್ ಬಲ ಟೋಟಲಿ ಒಂದೊಂಜಿ ಕೊರ್ഞ്ഞ ಕಾಸಿಗೆ ಟೋಟಲಿ ಬರ್ತು ಸಸ್ಪೆನ್ಷನ್ ಆದಿಪ್ಪಡು ಪ್ರತಿಯೊಂಜಿಲ ವರ್ಕ್ ಆಪುಂಡು ಪರ್ಫೆಕ್ಟ್ ವರ್ಕ್ ಆಪುಂಡು. ಸೊ ಸೂಪರ್ ಉಂಡು ಗಾಯ್ಸ್ ಐತೆ ಮುಲ್ತೋರ್ದು ಆಫ್ ರೋಡ್ ಟ್ರೈ ಮಲ್ಪುಗ. ಸೊ ಏತ್ ದೂರ ಪೋಪುಂಡು ಮಾರಂದು ಪಜಿರು ಗಿಜಿರು ದಾಲೆಜ್ಜಿ ಪೂರ ಪೋಪು ಎಸ್ ಗಾಯ್ಸ್ ನಮ್ಮ ಮೈನ್ ರೋಡ್ ಬತ್ತ ಗಾಯ್ಸ್ ಪೋಂದುಂಡು ಹೊಟ್ಟೆ ಪೋಪುಂಡು ಗೊತ್ತುಜಿ ಇವನ್ನಿ ಕೊರ್ഞ്ഞ ಕಾಸಿಗೆ 100% ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡು ಟೋಟಲಿ ವರ್ತ್ ಇವನ್ನಿ ಪ್ರೈಸ್ಗೆ 650 ರೂಪೀಸ್ಗೆ ನೆತ್ತ ಮಿತ್ತು ದಾದ ತಿಕ್ಕೊಂಡು ಬಂದ್ಲೆ. ಸೊ ನಿಕ್ಲೆಗ್ಲ ಬೋಡಂಡ ನೆತ್ತ ಲಿಂಕ್ ಕೊರಪೆ ಪೋದು ಬೈ ಮಲ್ಪ್ಲಿ ಎಂಕಂತೂ ಮಸ್ತ್ ಇಷ್ಟ ಅಂಡ್ ಗಾಯ್ಸ್. ಎಸ್ ಗಾಯ್ಸ್ ಫೈನಲಿ ನಮ್ಮ ಟೆಸ್ಟ್ ಪುರ ಮಲ್ತ್ ಪತತ್ತ ಗಾಡಿನ ಪಿದೆ ಔಟ್ಡೋರ್ ಪುರ ನಿಕುಲ್ ತುಯ್ಯರು ವೀಡಿಯೋಸ್ ತುಡು ಕ್ರೇಜಿ ಉಂಡು ಗಾಯ್ಸ್ ಯಬ್ಬ ಎಂಕಂತೂ ಮಸ್ತ್ ಖುಷಿ ಅಂಡ್. ಸೊ ಕಿನ್ಯಪ್ನಾಗ ಪುರ ಎಂಕ್ಲೆಗೆ ಏನ ಪಂಡ ಇಂಜಿತ್ನ ಪುರ ದೆತ್ತು ಕೊರಪ್ನ ಕುಲ್ಲ ಎತ್ತಿಜೇರು
ಒಪ್ಪ ಮಾಡಿ ಆತ ಕಾಸು ಜೆತ್ತು ಕೊರಪನಾತ್ ಐಕ್ ಇತ್ತೆ ನಮಗೆ ತಂದು ಗೊಬ್ಬು ನೆಟ್ ಸೊ ನಿಕ್ಲೆಗ್ಲ ಎರಗಂಡಲ ಬೋಡಾಂಡ ಸೊ ನೆತ್ತ ಲಿಂಕ್ ಕೊರದಿಪ್ಪೇನು ನಿಕುಲ್ಲ ಪೋದು ನಿಕಲ್ನ ಎರಗಂಡ ಜೋಕ್ಲೆಗಿದ್ದ ನಿಕ್ಲೆಗೆ ಎರಗಂಡಲ ಬೋಡಾಂಡ ಪರ್ಚೇಸ್ ಮಲ್ಪ್ಲಿ ಸೊ ಎರಗಂಡ ಗಿಫ್ಟ್ ಕೊರ್ರೆಗ್ಲ ಬೆಸ್ಟ್ ಆಪ್ಷನ್ ಒಂದು ದಾಯಪಂಡ ಎರಗಂಡಲ ಗಿಫ್ಟ್ ಕೊರಿ ಎರಡ ಸೊ ಜೋಕುಲ್ಲ ಮಸ್ತ್ ಖುಷಿ ಆಪೇರ್ ಸೊ ನೆಕ್ ಜಾಸ್ತಿ ಪ್ರೈಸ್ ಲೆಜ್ಜಿ ಒಂಜಿ 650 ರೂಪೀಸ್ಗೆ ಟೋಟಲಿ ವರ್ತ್ ಗೈಸ್ ಎಂಕಂತೂ ಮಸ್ತ್ ಖುಷಿ ಆಂಡ್ ಎಂಕ್ ನೆತ್ತ ಪುಗ್ಯತ್ತ ಎಫೆಕ್ಟ್ ಪ್ಲೇ ಚಿಮ ಒಂಥರ ನೀರು ಬೀಜುಂಡು ಜಸ್ಟ್ ಒಂದು ಲಿಕ್ವಿಡ್ ಪಾಂಡಾಂಡು ನೀರು ಅವು ಪಾಡ್ಗಿನಿ ಅವು ಹೀಟ್ ಆದ ಒಂಥರ ಸ್ಮೋಕ್ ಲೆಕ್ಕ ಬರ್ಕೊಂಡು ಸೊ ಗಾಯ್ಸ್ ಸೂಪರ್ ಉಂಡು ಪ್ರಾಡಕ್ಟ್ ಸೊ ನೆತ್ತ ಲಿಂಕ್ನ ಕೊರ್ದಿಪ್ಪೆ ಬೋರ್ಡ್ ಪೋದು ಬೈ ಮಲ್ಪ್ಲೆ ಸೊ ಆತೆ ಗಾಯ್ಸ್ ಈ ಒಂದು ವಿಡಿಯೋಡು ಇಂಚಿತ್ನ ಕ್ರೇಜಿ ಕಂಟೆಂಟ್ ಅಂಚನೆ ಕ್ರೇಜಿ ಗ್ಯಾಜೆಟ್ ಅನ್ಬಾಕ್ಸಿಂಗ್ ಅಂಚನೆ ಬೆತ್ತ ಟೆಕ್ ರಿಲೇಟೆಡ್ ನ್ಯೂಸ್ ಸೊ ಪ್ರತಿಯೊಂದು ನಾನು ಬರೋದಿಪ್ಪುಂಡು ಏರ್ಪ್ರ ನನ್ನ ಸಬ್ಸ್ಕ್ರೈಬ್ ಮಲ್ಪನ್ಲೆ ದಂಚನೆ ಆಯ್ನಾತ ಈ ವಿಡಿಯೋನ ಶೇರ್ ಮಲ್ಪಲೆ ಎಂದು ಪನ್ನೊಂದು ನೆಕ್ಸ್ಟ್ ಒಂದು ಎಡ್ಡ ವಿಡಿಯೋ ಸಿಕ್ಕ ಸೊ ಅದ ಮುಟ್ಟ ಮಾತಾಡಲ್ಲ ಟಾಟಾ ಬಾಯ್